ಅಂದ್ ವಿಮಾನ ಎಂಚಪ್ಪುಗೆ ಓ ಜುಯ್ ಪೋಪಿನೆ. ಓಯ್ ಸಕಾಂಟಿ ಉಂತಾರೆ ಫುಲ್ ಆತು. ಫ್ಲೈಟ್ ಹಿಡ್ಕೊಲ್ಲನ ಆಸೆ ಈಡೇರಲ್ಲ. ಮೇರ ಅಮಲ ಅಮಲಾತಿ ಲೆಕ್ಕೆತ್ತಿ. ಹಾಯ್, ನಮಸ್ಕಾರ. ಮಾತೆರೆಗ್ಲೇನ್ ಚೊಲ್ಲಾರ್ಪುರ. ಬೊಂಬೈ ಬತ್ತದ ಇನಿ ಒರ್ಮನೆ ದಿನ. ಊರು ಪಿದಾಡ್ ಬೇಜಾರ್ಲಾಪು ಬೋರೆ. ಒರ್ಮ ದಿನ ಲಾಯ್ಕ್ ತಿರ್ಗಾರೆ. ನಾನು ಎಂತ ಊರು ಪೋಪಿನ ಟೈಮ್. ಪಿದಾಡೊಂದುಲ್ಲೇರು ಪೂರ ರೆಡಿ ಆವೊಂದುಂಡು. ಪ್ಯಾಕಿಂಗ್ ಪೂರ ಪೂರ ಬೇಜಾರ್ಡುಲ್ಲೇರು. ಬೊಂಬೈ. ಸ್ಟಾರ್ಟ್. ಬೊಂಬೈ ಲಾಯ್ಕ್ ಆಂಡ್ ಊರು ಪಿದಾಡ್ನಿ. ಬೇಜಾರ. ಪೋನಗ ಬಾರಿ ಬೇಜಾರಾವೊಂದುಂಡು. ಒಂಜಿ ಲೆಕ್ಕಡ್ ಖುಷಿ ಆವೊಂದುಂಡು. ಒಂಜಿ ಲೆಕ್ಕಡ್. ಬಡ್ಗು ಊರು ಬಲ್ಪ ಏಪ್ರಿಲ್. ಪೂರ ಆಂಡ್ ಪ್ಯಾಕಿಂಗ್. ನನ್ನ ಪಿದಾಡು. Yeah. Bye. ಬಾಯ್ ದಿಯಾ, ಬಾಯ್. ಊರು ತಿಕ್ಕದಾವ. ಟಚ್ ಬಾಯ್. ಗೀತಾ ಫೋನ್ ಮಾಡ್ತೀನಿ. ಪಿದಾಡಿನಿ ನಾನು ಸೀದಾ ಏರ್ಪೋರ್ಟ್ ತಿಕ್ಕಗ. ಏರ್ಪೋರ್ಟ್ ಬತ್ತ, ಮುಂಬೈ ಏರ್ಪೋರ್ಟ್. ಹಾಂ, ಬಡಗುಡ್ ಕೊರ್ರೆಗಳ. ವಿನೀತ್ किधर? ಅಕಲೋಡೆ ಪೋಯರ್ ಬೊಕ್ಕ ಅಲ್ಲೇ. ನಾನ ನಾನು ವರ್ಮ ದಿನಟ್ ಬಾರಿ ಗಮ್ಮತ್ತಾಂಡ್. ಎಡ್ಡೆ ತಿರ್ಗಾಯ ವಿನೀತ್ಲ ಮುನ್ನನ್ನೆ ಪೂರ ಎಡ್ಡೆ ತಿರ್ಗಾಯರು ಮುಲ್ಪ ವಿರೇನ. ಅಂದ್. ಸರಿ, ನಾನು ಎಂಕೆಲ್ಲ ಉಲಾಯ್ ಪೋಪಿನಿ. ಇಕ್ಕಗ ನಾನು ನಿಖಲ್ ಪಿದಾಡ್ಲಿ, ಲೇಟ್ ಆಪುಂಡಲ್ಲ. ಅದೇ ಒಂಜಿ ಗಂಟೆ ಕೂಡ. ಚೆಕ್ ಇನ್ ಪೂರ ಆಪುಂಡು. ಮಲ್ಲ ಕಾರ್ಡ್ ತಗೋಡು. ತೂಕ ಅದು ಅಲ್ಪ ಉಲಾಯ್ ಕೇಂದ್ರ. ಸರಿ, ನಾನು ಎಂಕಲ್ ಪಿದಾಡುವ. ಓಕೆ. ಬಾಯ್ ಬಾಯ್. ನೆಕ್ಸ್ಟ್ ತಿಕ್ಕುದ ಏಪ್ರಿಲ್. ಚಾರುಣ ಬಡ್ಡಿ. ಸರಿ, ಎಂಕಲ್ ಪಿದಾಡುವ ನಾನು. ಅಮ್ಮ ಸಾಕಂಟಿ ಎಂಚ ಆಪುಂಡು? ಚೆಕ್ ಇನ್ ಪೂರ ಆಂಡ್. ಮಾತ ಫಸ್ಟ್ ಟೈಮ್ ಸಾಕಂಟಿಗೆ ಏನೊಂದುಲ್ಲೇರು. ಸೀಟ್ ತಿಕ್ಕುವ ಅಂದಕ್ಕೇನೊಂದುಲ್ಲೇರು. ಉಂತ ಅಂದ್ ಉಂತಂ ಪೋಪಿನ ಚಾನ್ಸಸ್ ಉಂಡು. ಮಸ್ತ್ ಬ್ಯುಸಿ ಇತ್ತಿ ಲೆಕ್ಕ ಉಂಡು. ಅದೇ ಸಾಕಂಟಿ ಜನ ಫುಲ್ ಉಲ್ಲೇರು. ಉಂತಂ ಪೋರೆ ತಿಕ್ಕುನ. ಅಂದ್ ವಿಮಾನ ಎಂಚಪ್ಪುಗೇನು. ತಚ್ಚು ದೂರ ಪೋಪಿನ ಮತ್ತೆ. ಓ ತಚ್ಚು, ಆಯ್ ಬಾರಿ ಬಿಸಿ ಉಲ್ಲೆ. ಖಾಲಿ ಬ್ಯಾಗ್ ಲೋಡ್ಗೆ. ದೂರ ಪೋಪಿನ ಪನ್ಲೆ. ದೂರ ಹೋಪಿನ್ ಬನ್ನೆ. ಎರ್ಮಾಲ್, ಎರ್ಮಾಲ್ ಬನ್ನೆ. ದೂರ ಪೋಪಿನ. ನಾನು ಫೋಟೋ ತೆಪ್ಪ. ಹಾಂ, ಫೋಟೋ ದೆಪ್ಪುಲೆ ಬಕ್ಕ. ಹಾಯ್, ನಮಸ್ಕಾರ ಪನ್ಲೆ. ಹಾಂ, ಆಂಡ್ ಚೆಕ್ ಇನ್ ಪೂರ ಆತಂಡ. ಪೋಯದ ನಮ್ಮ ನಾನ. ಹಾಂ. ಎಂಕೊಂಜಿ ಟಾಯ್ಲೆಟ್ ಕುಡ್ಲ ತಿಕ್ಕಿಯರು ತುನಗ ಇದೆ. ಆ್ಯಂಡ್ 65B ಎಂಕಲ್ನ ಗೇಟ್. ತೂಕ, ಬೋರ್ಡಿಂಗ್ ಸ್ಟಾರ್ಟ್ ಆತನ ಗೊತ್ತಿಜ್ಜಿ. ತೂವೋಡ್ ನಾನು. ಮೊಗಲ್ನ ಪೂರ first time flight 65 ಅಲ್ಪ ತೌಸಂಡ್ ಉಂಟು. ಮುಂಬೈ ಏರ್ಪೋರ್ಟ್ ಬಾರಿ ಲಾಯ್ಕ್ ಮಲ್ದೇರ್. ನನ್ನ ಫ್ಲೈಟ್ದ ಎಕ್ಸ್ಪೀರಿಯನ್ಸ್ ಎಂಚ ಅಂದು ತೂವೊಡು ಸಾಕಂಡಿನ ಪೂರ. ಫ್ಲೈಟ್ ಬತ್ತದು ಉಂತದುಂಡು ಎಂಕಲ್ನ ಲಾಸ್ಟ್ ಕಾಲ್ಗೆ ಕುಡ್ಲ ಬೋರೆ. ಫೈನಲ್ ಬೋರ್ಡ್. ಅಂದ್ ಪೋಪಿನಿ. ಸಾಕಂಡಿ ಗುಲಾಯಿ ನಮಸ್ತೆ ಬನ್ನ, ನಮಸ್ತೆ ಬನ್ನೆ ಅಕಲಿತ್ತೆ ನಮಸ್ತೆ ಅನ್ಪೇರು ಗುಲಾಯ್ಡ್ ಒಂದಿತ್ತೆ ಫ್ಲೈಟ್ ಅದೆಲ್ಲ ನಮ್ಮ ಸೀದಾ ಏನ ಫ್ಲೈಟ್ ಅದೆಲ್ಲ ಪೋಪಿನಿತ್ತೆ. ಹಾ ಓ. ಮೂಲೆ ಎಲ್ಲ ಹುಲೈ ಸೀದಾ ಅವು. ಅವು ಓಡಿ ಫ್ಲೈಟ್ ದೊಲೆ ಹೋಗು. ಅವಳು ಫ್ಲೈಟ್ ಉಂತದುಂಡಿಯ. ಅವತ್ತನಮ್ಮ. ಅವತ್ತು ಮೂಲ ಉಂದಿತ್ತೆ ಫ್ಲೈಟ್ ಉಲಾಯಿಗೆ ಎಂಟ್ರಿ ಸೀದಾ. ಹಾಂ ಹಾಂ ಉಂದತ್ತಿ ಮೂಲು ಅಲ್ಲಿ ಅವಳು ಉಂತದೇ ಇರತ್ತೆ. ಉಂಟು. Phone phone. Boarding ಆ ಒಂದುಂಡು ಎಂಕಲ್ ಬನ್ನ ಲೇಟ್. ಫ್ಲೈಟ್ ದೊಲೆ ನೀವು ಎಂಚ ನಮ್ಮ ಎಂಚ ಹೋಪಿನಿ? ಓ ಜುಯ್ ಪೋಪಿನಿ. ಅಲ್ಲವೇ ಫ್ಲೈಟ್ ಅಲ್ಲ. ಓ ಐಟು ಹೋಪಿನ ತೌಲ್ ಹೋಪಿನ ನಾವು ಸಾಕಂಟೆ ಒಂಜೆ ಹೋಗ್ಬಿಡ್ತೀನಿ. ಹಾಂ ಅಂದೆ ತೋಜೆ ಅಲ್ಲ ಕುಲ್ದಿ ನಾನು ಜುಯ್ ಪೋಪಿನಿ. ಪೋಯ್ ಬಕ್ಕ ಉಂತುಗ. ಅಲ್ಲಿ ಸೀಟ್ ಫುಲ್ ಆತಂడి. ಸಕಾಂಟಿ ಉಂತಾರೆ ಫುಲ್ ಆತು. ಎಂಚ? ಬಾರಿ like. First experience. ಬಾರಿ ಪೋಡಿಗೆ ಟೇಕ್ ಆಫ್ ಅವನಾಗ ಬೊಕ್ಕ ಇಂಚ ತಿರ್ಗನಲ್ಲ ಪೋಡಿಗೆ ಬೊಕ್ಕ ಲ್ಯಾಂಡ್ ಅನ ಲ್ಯಾಂಡ್ ಅನಲ್ಲ ಆಯ್ತು. ಪೋಯ್ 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 ಪೋಯ್. ಅವ್ನು ಬಸ್ ಪೋರೆ ನಾನು. ಲ್ಯಾಂಡ್ ಆಂಡ್. ಮಂಗಳೂರಿಗೆ ಸ್ವಾಗತ. ಸಾಕಂಟಿ, ಸರಿ ಉಂಡತೆ? ಬ್ಯಾಕ್ ಉಂಡತೆ. ಭಾರಿ ಒಂಜಿ ಖುಷಿ ಇರ್ಲಿ. ಲಗೇಜ್ ಪೂರ ತಿಕ್ಕಂಡೆ. ನನ್ನ ಬಡ ಒಂದುಂಡು, ಇದೇ ಬೋದು ಬಂಜಿದಲ್ಲ ಪಾಡೋಡು. ಏನನ್ಪ ಚಿನ್ನು? ಜೋರ್ ಬಡ ಆಪುಂಡು. ಜೋರ್ ಪಂಡ ಜೋರ್ ಬಡ. ಏರ್ಪೋರ್ಟ್ ದಾದನ ತಿನ್ಕಂದಿತ್ತ. ಅಂದ್. ಟೈಮ್ ಆತದೆ. ನಾನು ಪೋಯ್ ಪಿದಾಯ್ಡ್ ಒಂಜಿ ಗಾಡಿ ಬುಕ್ ಮಲ್ತದು, ಬಂಜಿಗೆ ರಡ್ಡ್ ರಡ್ಡ್ ಪಾಡ್ದು ಬೊಕ್ಕ ಇಲ್ಲ ಪೋಪಿನ್ ಅದೇ. ಅಡೆಗೊಂಜಿ ಆಸೆ ಈಡೇರಲ್ಲ ಅದೇ. ಫ್ಲೈಟ್. ಫ್ಲೈಟ್ ಹಿಡ್ಕೊಲ್ಲನ ಆಸೆ ಈಡೇರಲ್ಲ ಅದೇ. ನೇರ ಅಮಲ ಅಮಲ ಆತಿ ಲೆಕ್ಕಿದ್ದೆ. ಪೋಯ್, ನನ್ನ ವನಸ ಅನ್ಪುಗ. ಇಲ್ಲಾಗ ಮುಟ್ಟಿಯ. ಬನ್ನಾಗ ಏಲಾಂಡ್ ಚಾ ಪೂರ ಪರ್ದು ಬನ್ನಾಗ ಲೇಟ್ ಆಂಡ್. ಇತ್ತೆ ಏಲಾಂಡ್ ಗಂಟೆ ಆಂಡ್. ಒರಂಬ ದಿನ ಬಾರಿ ಗಮ್ಮತ್ತಾಂಡ. ಬೊಂಬಾಯಿಡ್ ಪೂರ ಫುಲ್ಲು ತಿರ್ಗಿಯ. ಬೊಂಬಾಯಿ ಪೂರ ತಿರ್ಗದು ಪೂರ ಜಾಲಿ ಮಲ್ತ. ನನ ನಾರ್ಮಲ್ ಲೈಫ್ ನಮ್ಮ. ಒಂದು ವಿಡಿಯೋ ಈಡೆಗೆ ಎಂಡ್ ಮಲ್ಪ. ವಿಡಿಯೋ ಇಷ್ಟ ಅಂಡ ಲೈಕ್, ಶೇರ್, ಕಮೆಂಟ್ ಮಲ್ಪುಲೆ. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜಡ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ. ಅದ ಮುಟ ಬಾಯ್ ಬಾಯ್.